ಬೊಕ ಇರ್ ದೈಟ ಪಾತೆರುವರ್. 100%. ಅತೆ? ಎಂಚ ಗೊತ್ತಿರಗ? ಯಾ ಯಾ ಪಂಡತೆ ಯಾಕಂದ್ರೆ ಎಂಕ್ ದಾದ ಗೊತ್ತುಜಿ, ಬಾರಿ ಒಂಜಿ ಎಮೋಷನಲ್ ಬಾಂಡಿಂಗ್ ಆಯ್ತು ಒಟ್ಟು. ಯಾರು ಸೀರಿಯಸ್ಲಿ ಮನ್ಪಿನಿರೆಗ್ ಬಾರಿ ಬಾಂಡಿಂಗ್ ಪಂಡ, ಎಂಕ್ ಮಸ್ತ್ ವರ್ಷದ ಇಂಚ ಗಿಡ ನಡ್ದುಪ್ಪತೆ. ಎಂಕ್ ಅವು ಓಲ ಸೈತ ನಾನು ಎಂಕ್ ಎನ್ನ ಅರ್ಧ ಜೀವನ ಪೋಯಿನ ಆತ. ಎಂಕ್ ಬಾರಿ ಬೇಜಾರಾಪುಂಡು. ಎಂಕ್ಲೆಲ್ಲ ಒಂಜಿ ಮುಸುಮಿದ ಗಿಡ ಇತ್ತೇನೆ ನಾವೇ ಮಸ್ತ್ ವರ್ಷದಿಂಚಿ ಎನ್ನ ಪಪ್ಪ ನಡ್ದಿತ್ತಿಂದ ಅಯ್ಯವು. ಅವು ಒಂಜಿ ಎಲ್ಲಿ ಬಲ್ಲೆ ಹಿಡಿತೇನೆ. ಏತು ವರ್ಷ ಹಿಡಿತಿನ ಮಲ್ಲ ಎಂಗೆ ಗೊತ್ತು, ಒಂಜಿ ಮೋರ್ ದೆನ್ ನೀನು ಕಿನ್ನೆ ಉಪ್ಪುನಾಗನೆ ಅದಾಯಿ ಉಂಡು. ಅಡ್ ಕಾಯ ಒಂಜಿ ಜನ ಒಂದಿನ ದಾದ ಮಂದಿರ ಪಂಡ, ಇಡೀ ಬಲ್ಲೆ ಮತ್ತ ಕಡ್ಪುನಾಗ ಬೇಲೆದ ಒಂಜಿ ಗಡಿ ಪಾಡ್ದೆ. ದೈಕ್ ಗಡಿ ಪಾಡ್ದನಾಗ ಅಡ್ ಒಂಜಿ ಕಾಯಿ ಇತ್ತಂಡ. ಗಡಿ ಪಾಡಿ ಬೊಕ್ಕ ಕಾಯಿ ಪೊಪ್ಪಡ ಬಂಡ ಒಂಜಿ ಕಾಯಿ ಉಂಡು. ಪೊಪ್ಪ ಬಂಡ ಈ ವರ್ಷ ಆತಿಜ್ಜಿ ಅಲ್ಲ, ಎಂತ ಉಪ್ಪಡ ಒಂಜಿ ಬುಡು ದಾದ ತೂಕ ಬಂದು ಅಂಚ ಅವೇನು ಅಂಚನೆ ಬುಡ್ದು ಅವು ಕಾಯಿ ಪರಂದಾಂಡ್. ಪರಂದ ತೂನಗ ಮುಸುಂಬಿಯವು. ಅವೇ ನಡ್ತೀನಿ, ಪಪ್ಪಗೆಲ್ಲ ಗೊತ್ತು ಜೇಪ ನಡ್ತಾರೆ ಬಂದು ಅಂಚ ಐತ. ವೇರ್ ನೆಕ್ಸ್ಟ್ ಇಯರ್ ದಾದ ನಮ್ಮ ಫುಲ್ ಐತ ಮೊದಲು ಮತ್ತೆ ಬೊಡ್ಪದು ಗೊಬ್ಬರ ಮತ್ತ ಪಾಡ್ಯ ಇಡೀ ಮುಸುಂಬಿ ಒಂಜಿ ನೂದು ನೂತಯ್ಯೋ ಮುಸುಂಬಿ ದೈಟ್ ಫುಲ್. ಐಟ್ ಬೊಕ ನಮ್ಮ ಫುಲ್ ಮುಸುಂಬಿ ಇಡೀ ಊರಿಗೆ ಪಟ್ಟು ಫುಲ್ ಮುಸುಂಬಿನ ಮಾತ. ನೆಕ್ಸ್ಟ್ ಇಯರ್ ಅಂಚನೆ ಫುಲ್ ಮುಸುಂಬಿ ಆಂಡ್. ಅಪಗ ನಮ್ಮ ಇಲ್ಲಡು ಪೂಜೆ ದೈ ಒಂಜಿ ಒಂಜಿ ಇರ್ನಾತೆ ಎತ್ತರ ಉಂಡು ಆತೆ ಕೈ ಕೈ ಕೊಂಡಿತ್ತನು ಒಂದು ಮಾತ ಬತ್ತಿನಗಲು ಬತ್ತಿನಗಲು ಕೊಯ್ದು ಕೊನೇನಿಲ್ಲ ಉಪ್ಪಂದಾಗ ದೈಸ ಇತ್ತನು. ನೆಕ್ಸ್ಟ್ ಇಯರ್ ದೈಸ ಇತ್ತನು ಆ ತೋಷತಿನ ದೈ. ಐಟ್ ಬೊಕ್ಕ ಏನು ಕುಡೊಂಜಿ ಮುಸುಮಿ ದೈಕ ಅಂತ ನಡಿ. ಕುಡೊಂಜಿ ಮುಸುಮಿ ದೈಕ ಅಂತ ನಡೆದನಾಗ ಅವು ಬುಡ್ಪುನೆ ಇಜ್ಜಿ, ಪೂವೆ ಬುಡ್ಪುಜಿ. ಒಂಜಿನಕ್ಕೆ ಸರಿ ಜೋರ್ ಮಂದಿನ ಗೊತ್ತ, ಒಂದು ರಿಯಲ್ ಆತೀನಿ, ಒಂದು ಬುಕ್ಸ್ ಮತ್ತೆ ನಾನು ಓದೆ, ಬಟ್ ರಿಯಲ್ ನಾನು ಇದಕ್ಕೆ ಪನ್ಪಿನ ಆತೀನಿ. ನನಗೆ ಸರಿ ಜೋರ್ ಮಂದಿತ್ತು. ಒಂಜಿ ಪೂ ಬುಡಿಯ ಬುಡಿಯ ತೂಲನ್ನಿಕ್ಕೆ ಇಜ್ಜಿಡ ಬಂದು. ಬೇರೆ ನೆಕ್ಸ್ಟ್ ಇಯರ್ ಪೂ ಬುಡ್ದು ನಾವೇ ಕಾಯಿ ಬುಡ್ತುಜ್ಜಿ, ಪೂ ಬುಡ್ಡು ಅಂಡ್ ದಾದ ಅನ್ಪಂಡ ಈಗ ಪೆಲತ ಮರ ಆಮೇಲೆ ಬೇತೆ ಬೇತೆ ಮರ ಮಾತಿತ್ತೇನೆ ಯಾಕೆ ಮಿತ್ತು ಪೋರ ಒಂದು ಇಜ್ಜಾಂಡ್. ಸೊ ದಯಸ ಆಯ್ತು. ಎಂಕಪ್ಪ ಒಂಜಿ ಫೀಲ್ ಅನ್ಪಂಡ, ಯಾನ ಯಾನ್ ಎನ್ನೆ ಯಾನುಲ ನಿರ್ಣಯಕವು ಸೈತಿನ ಅತ್ತ ಐಕ್ ಕಾಯಿ ಬಿಡ್ರೆ ಆ ಒಂದವು ಸೈತಿನ. ಹಿಂಗೆ ಅವು ಒಂಜಿ ಮನಸ್ಸಿಗೆ ನಾಡ್ದನ ಅವನು ಶೇರ್ ಮಲ್ಪರ ಆಪುಜಿ ಹೇಳಲ್ಲ. ಐತೊಟ್ಟಿಗೂ ಆತ ಅಟ್ಯಾಚ್ಮೆಂಟ್ ಇತ್ತಿನಕ್ಲೊಟ್ಟಿಗೆ ಮಾತ್ರ ಅವನು ಪಂಡ ಸಾದಿರ ಆ ಫೀಲಿಂಗ್ಸ್ ಬೇತಕಂಡ ಪಂಡ ಏನು ಅಂದಂದು ಹೊರ ಹೊರ ಕುಲ್ಲೆ ಒಂದು ಬರಕಂಚ ನೇರಂಡ ಹೊರ ಅಂಚ ಪೂ ಬಿಡುಪುಂಡು ಅದು ಪನ್ವೇರು. ಬಟ್ ಐತ ಕೆಲವರಿಗೆ ಅನುಭವ ಉಪ್ಪುಂಡು, ಆ ಕಡೆ ಪಂಡೇರಿಗೆ ಅವು ಕೆಲಗೆ ಅರ್ಥ ಆಪುಂಡು. ಆದ ಅವು ಒಂಜಿ ದಾದನ ಒಂಜಿ ಬಾಂಡಿಂಗ್ ಐತೊಟ್ಟು ಗಿಡ ತೊಟ್ಟು. ಆಕ್ಚುಲಿ ಅವನು ನಿಜ ಅದ ನಮ್ಮ ಎಲ್ಲಿ ಒಪ್ಪನಾಗ ಕಲ್ತದ ಆ ದೈಟ. ಬೊಕ ಅವು ಇರೆಗ್ ಮರನ್ ಮುಟ್ಟುನಲ್ಲಿ ಇರೆಗ್ ಅದ್ಭುತವಾಯಿನ ಹೀಲಿಂಗ್ ಕೊರ್ಪುಂಡು. ಅವು ನಮಗ್ ಗೊತ್ತುಜಿ ಮಾತ್ರ. ಈರ್ ಆ ಪ್ರೊಸೆಸ್ ಅನ್ನು ಬೇತೆ ದಿಕ್ಕಡ್ ತೂಲೆ. ಅವನ್ 5 ಮಿನಿಟ್ಸ್ ಇರೊಂಜಿ ಮರನ್ ಪದ್ದನ್ನಾಂಡ ಭಾರಿ ಹೀಲಿಂಗ್ ಕೊರ್ಪುಂಡು ಇರೆಗ್ ಮರ. ಅವು ಇರೆಗ್ ಜೀವ ಉಪ್ಪುಂಡು. ಮರಕ್ಕೆ ಏಪಲ ಯಾನ್ ಬುಕ್ಸ್ ಓದುದೀನಿ, ಮರಕ್ಕೆ ಏಪಲ ಮರಕ್ಕೆ ನೀರು ಪಾಡ್ನ ಬನ್ನಗಲ ಗೊತ್ತಾಪುಂಡಿಗೆ, ಐನ್ ಕಡ್ಪೆರ ಬರ್ಪುನ ಬನ್ನಗಲ ಮರಕ್ಕೆ ಗೊತ್ತಾಪುಂಡು. ಬಾರಿ ಪೋಡುಂಡಿಗೆ ಐನ್ ಕಡ್ಪೆರ ಬನ್ನ ಬನ್ನಗವು. ಅಪ್ಪ ಕಡೆ ಕೀರ್ತಿ ಜೀವ ಉಂಡು ಪಾತ್ರ ಒಂದು ಇಜ್ಜಾತೆ. ಐತೊಟ್ಟಿಗೆ ಅಂಚಿನ ಒಂಜಿ ಬಾಂಡಿಂಗ್ ಹೆಂಗ್ ದುಂಬುಡು ಬೇಕಲ್ಲ ಉಂಡು. ಅಂಚ ಅದೇ ನಾನು ಗಿಡ ಅದು ನೋಡಿದ ತಕ್ಷಣ ಅದು ಬೇತನೆ ಎಮೋಷನಲ್. ಅಂದೆ ಮಸ್ತ್ ಗಿಡ ನಡ್ತೆ ಇಲ್ಲ, ರುದ್ರಾಕ್ಷಿದ, ಬಿಲ್ವದ, ಹಂಗೆಲ್ಲ. ನಾನು ಮಸ್ತ್ ಬೇತೆ ಬೇತೆ ಥರದ ಗಿಡಕ್ಕೂ ಬೇತೆ ಬೇತೆ ಜಾತಿ ಗಿಡಗಳನ್ನ ನಡ್ತೆ. ಓಕೆ, ಇಂಕ್ ಪಾಟಿಂಗ್ ಮತ್ತು ಬೇತೆಗ್ಲೆ ಕೊರ್ಪುನ್ ಪಂಡಲ ಇಷ್ಟ. ಮತ್ತೆ ಈ ರೊಂಜಿ ಪಂಡರ ನಾಡ ರೂಪಾಕ್ ಎಂಕ್ಲೆಲ್ಲ ಒಂದು ಬದುಕುಜಿ ಪಂಡ ಯಾನೆಲ್ಲ ಇಲ್ಲ ಏನು ಬದುಕದು ಕೊರ್ಪ ನಡ್ದು. ಎಂಕ್ ಆತ ಇಂಟ್ರೆಸ್ಟ್ ರೇಟ್ ಅಂದ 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 ಅಂದ್ ಅವೇನು ಬಾರಿ ಕ್ರಮೊಟ್ಟು ನಡ್ದು ಇರಗೆ ಕಂತು ಕೊರ್ಪ ಅಂಚಿನೊಂದು ಉಂಡು. ಕೊರ್ನಗ ಮೊದಲು ಇಡ ಪನ್ಪೇನು ಸಯ್ಯರ ಬಲ್ಲಿ ಮಾತ್ರ. ಅವು ಸೈತು ನನಗೆ ಬಾರಿ ಬೇಜಾರಾಗುಂಡು. ಅಂದ ಅಂದ ಅಂದ್ ಸಯ್ಯರ ಬಲ್ಲಿ ಅವು. ಅಂಚನೆ ಎಂಕೊಂತ ದೈದಿದ್ದು ಕೊರ್ಪರ ಇಲ್ಲ? 100%, 100%. ಅಂಡ್ ಇದು ತಾಂಕೊಡು ಮತ್ತೆ ತಾಂಕೊ ಬಂದು ಪ್ರಾಮಿಸ್ ಮಂತಂದಾನೆ ಇದಕ್ಕೆ ಎಡ್ಡೆ ರೀತಿ ನಡ್ದು ಕೊರುವೆ. ಅವೇನು ಒಂಜಿ ಆಕ್ಟರ್ ಅತ್ತಂದಾಂಡ ಎನ್ನ ಒಲ್ಲ ಕೃಷಿಕ್ಕಿದೆ ಆತು ಅಂದ್ ದಯವಂಡ. ಎಂಕ್ ಆಕ್ಟಿಂಗ್ ಏತ್ ಇಂಟ್ರೆಸ್ಟ್ ಉಂಡು, ಅದು ಏತ್ ಓಕೆ ಮಲ್ಪೆ ಅತ್ತೆ ಏನು ಒಂದೆಲ್ಲ ಗಿಡ ಮರನ್ ಓಕೆ ಮಲ್ಪೆ. ಮಸ್ತ್ ಗಿಡ ಮರ ಪ್ರಾಣಿ ಬೊಕ ನಮ್ಮ ಇಲ್ಲಲ್ಲಿ ಮಸ್ತ್ ಫುಲ್ ಸೀತಾಫಲ ಬೊಕ ಚುಕ್ಕು ಮಾತ ಆಪುಂಡು. ಅವಂತ ಕಮ್ಮಿ ನಮ್ಮ ತಿನ್ಪಿ ನವೇನು ಅಲ ಅಲ್ಲಿಗೆ ದೈಟ ಅನಗ ತಿಂದ್ರೆ ಬೋರ್ ಆಪುಜ. ಅಂಚ ಅವೇನು ತಿಂದ್ರೆ ಕೊಂಚ ಆತು ಬರ್ಡ್ಸ್ ಬರ್ಪುಂಡು ಇರೆಗ್ ಕೋಗಿಲೆ ಬೊಕ್ಕ ಬಜಕರೆ ಬಕ್ಕಿ. ಅಂಚ ಇಲ್ಲಿ ಬಿತ್ತಿಲ್ಡು ಫುಲ್ ಅಲ್ಪ ಅಲ್ಪ ನೀರು ಮಾತ ದೀದು ನವಿಲುಗು ಫುಡ್ ಪಾಂಡ ನಿಮಗೆ. ಅಂಚಿನ ಮತ್ತೆ ಒಂಜಿ ಒಂದು ಪುನೆಂಗಲ್ಲ ಅಲ್ಪ ಒಂಜಿ ಆತ ನವಿಲು ಬರ್ಪ ಅವೇನು ತಿಂದ್ರೆ. ಡೈಲಿ ಒರಿ ಒರಿನ ನುಪ್ಪು ಮಾತ ಉಪ್ಪುಂಡತ್ತೆ. ಐನ್ ಒಂಜಿ ಪಾತ್ರ ಫಿಕ್ಸ್ ನವಿಲುಗು ಬಂದವು. ಐಟ್ ಫುಲ್ ಪಾಡ್ದು ಬೊಕ ಅಲ್ಪ ಇಡೀ ಗುಡ್ಡೆಡ್ ಫುಲ್ ಅಲ್ಪ ಅಲ್ಪ ಪಾತ್ರೆ ನೀರು ಮಾತ ಗೊತ್ತು ಜೋವಾಂಡ ಬರ್ಡ್ಸ್ ಬತ್ತದ್ದು. ಬೊಕ ಎದುರು ಜಾಲ್ಡ್ ದೀತೆಂಗುಲು ತಾವರದ ಪಾಟ್ ಮಾತ. ಐಟಂತೂ ಏಪಲ ಮೀವೊಂದೇ ಉಪ್ಪುಂಡು ಮಾತ ಬರ್ಡ್ಸ್ಲು. ಇತ್ತಂತೂ ಮಸ್ತ್ ಶೆಕೆ ಐತೆ. ಬೊಕ ಐಕ್ ಓಡ್ ನೀರು ನಮ್ಮ ಐಕೆ ಪಂಪಿನಿ ಮಾತೆರ ದಿವೋಡ್ ಬಂದತ್ತು. ಒಂದೊಂದು ಪಾಟ್ ಇಡೀರ ದೀಂಡ ಪಾಪ ಪಕ್ಕಿಲೆಗ್ ಯೂಸ್ ಆಪುಂಡು. ನೀರು ಸೈಪುಂಡತೆ ಶೆಕೆಕ್ ಮಾತ. ಈರಣ್ಣ ದೀಲ ಎಲ್ಲೆಡ್ ಬೊಕ್ಕ ಖಾಲಿ ಹೂ ಪನ್ಪಿನತ್ತು. ಅಂಚ ಎಂಕ್ ಮಸ್ತ್ ಇನ್ಸ್ಪೈರ್ ಆಂಡ್. ಸೊ ಇರನ್ ಪಿಲಿಕುಲದಕ್ಲೆ ಇದ್ದೀರ? ಲೈದೇರು ಲತ್ತಿತ್ತೇರು ಪಿಲಿದಾಕ್ಯರೆ ಅದೇ. ಹತ್ತಿ ಅಂಚ. ಅಲ್ಪನೆ ಪಿಲಿಗೆ ನುಪ್ಪುದ ಅಂದ್ರೆ ಸಾಪುರಾತನಿಗೆ ಪಿಲಿ. ಅವ್ರೆ, ಒಂದ್ ವೇಳೆ ಇರನ್ ಮಿನಿ ಆಯ್ತು ಇನ್ಚಾರ್ಜ್ ಮಲ್ತೇರ ಇನ್ನು ಎಂಗ್ಲಿಗೆ ಪಿಲಿಕುಲ ಅತ್ತು. ಓ ಶೋರ್. ಅದೇ ಇರು ಪಿಲಿಟ ಬರ್ಬೋದು ಪಾತೆ ಹೇಳ್ತಾರೆ ದಾನೆ ಪಿಲಿ. ಹೆಚ್ಚಿನ ಆ ಪಿಲಿ ಪಿಲಿ. ಪಾತೆರ್ದವ್ರು ಸೀದಾ ಬೋದು ಪಿಲಿಕ ಖುಷಿ ಆಯ್ತು. ಆ ರೂಪ ಬಲಮ್ಮ. ಕುಲ್ಲುಲ್ಲ. ಇಲ್ಲ, ರಾತ್ ಮೋಕೆ ಮಲ್ಪರ್ ಪಂಡ ಇರು ಒಂದು ಅತ್ ಪ್ರಾಣಿದ ಬಗ್ಗೆ ಪನ್ನಾಗ ಎಂಕೆ ಮೋಕೆ ಅಂಡ್ ಇರಡ ಒಂದು ಅತ್ ಪ್ರಾಣಿ ಇಲ್ಲ ಇರಡಲ್ಲ ಮೋಕೆ ಆತ್ ಮೋಕೆ ಅಂಡ್ ಒಂಜಿ ಕೊಂಡಾಟ ಅವು. ಅದು ಉಪ್ಪುಡು ಅಂತ ಪನ್ಪಿ ನಾನು ಏಪಲ್ಲ ಪ್ರಾಣಿ ದೊಟ್ಟುಗಾಡು ಪ್ರಕೃತಿ ದೊಡ್ಡ ನಮ್ಮನ್ ಪ್ರಕೃತಿ ಉಂಡು ಮಲ್ದಿ ಬೊಕ್ಕ ನಮ್ಮ ಅವೆಕ್ ಮೋಕೆ ಮಲ್ಪೊಡದೆ ಈತ ಪ್ರಕೃತಿ ರೇ ಕೊರ್ತು ನಾನು ಇಲ್ದಾದ ಕೊರಿಯರ್ ತಾಲೂಕು ದಾ ರಡ್ಡ್ ದೈ ಅಲ್ಲ ಜೀವನ ಉಪ್ಪುನ ನಡು. ಆತ್ ಆತ್ ಎಂಕ್ ಗಾಳಿ ಅಲ್ಲ ಕೊರ್ಪುನಿ ಇರೆಗ ಇರೆಗತ್ತ ನನ್ನ ಇರೆ ಬೊಕ್ಕ ದಕಲೆ ಕಾಣಲ್ಲ.